ಹಾಯ್ ಮಾತೆಲ್ಲ ನಮಸ್ಕಾರ. ಕರುಣಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ಬೇಲೆ ಪುರಾಣಿ ಇಲ್ಲಗ್ ಬತ್ತ ದೇವಸ್ಥಾನ ಪೋರೆಂಡು ಇನಿ ಸೋನ ಶುಕ್ರವಾರತೆ ಅಂಚ ದೇವಸ್ಥಾನ ಬೊಪ್ಪ ಒಂಜಿ ಕೆಟೀಲ್ಗೆ ಬೊಕೊಂಜಿ ನಮ್ಮ ಕೊರಗಜ್ಜ ಕ್ಷೇತ್ರ ಪೋರೆಂಡು ಫಸ್ಟ್ ನಮ್ಮ ಅಡೆ ಪೂಪ ಐದು ಬೊಕ್ಕ ಕಟೀಲು ಪೋಪ ಇನಿ ಸೋನ ಶುಕ್ರವಾರ ಎಡ್ಡೆ ದಿನತೆ ಅಂಚ ಬೊಕ್ಕೊಂಜಿ ಕೊರಗಜ್ಜ ನಡೆದಾಯ ಪೋಪಿನ ಮಂಡ ಬಾಲ್ಯದೊಂಜಿ ಪರಕೆ ಉಂಡು ಹುಷರಿಜ್ಜನ್ನ ಪಂಗ ಪಂತಿನ ಪರಕೆ ಅವೇನು ಪಂದು ಒಂಜಿ ಮೂಜಿ 4 ತಿಂಗಳು ನಲ್ಲ ಕೊಡ್ತಿಚ್ಚ ಅಂಚೈನಿ ಅಡೆಯಕ್ಕೆ ಅವೇನು ಕೊರ್ರೆ ಪೋಪ ಬೊಕ್ಕ ಕಟೀಲ್ಗೆ ಪೋಪೆಂಕುಲೆ ಪಲ ಅಂಚ ಇನಿ ಪೋಂದುಲ್ಲ ಬೊಕೊಂಜಿ ನಮ್ಮ ಫೋಟೋ ಒಂಜಿ ಉಂಡು ನೀರಿಡು ಪಾಡ್ರೆ ಅಲ್ಲಿಗೆ ಬತ್ತದ ನಮ್ಮ ಮುಟ್ಟ ಒಂಜಿ ವರ್ಷ ಮೂಲೊಂಜಿ ತುಂಬ ಒಂಜಿ ಫೋಟೋ ಇತ್ತಂಡು ಕಟೀಲ್ದ ಅಮ್ಮನಲ್ಲ ಬೆಳ್ಮಂದ ಅಮ್ಮನಲ್ಲ ಅವು ಪುಡದುಂಡು ಅಂಚ ನಮ್ಮ ಅವಳು ಸ್ಟ್ಯಾಂಡರ್ಡ್ ದಿನ ಅವಲೇ ಕಟೀಲು ಮುಟ್ಟ ಪೋಪ ಆಂಡಲ್ಲ ಅವೇನು ಕೊನೆರೆ ನೆನಪಾಪುಜಿ ನೀರಿಡು ಪಾಡ್ರೆ ಅಂಚ ಇನಿ ನೆನಪುಡು ಪತಂಪೋಡು ಐದು ತುಂಬು ಭಜನೆ ಪುರ ಅವಡು ಮೀದು ಭಜನೆ ಮಲ್ತದು ಬೊಕ್ಕ ನಮ್ಮ ಪೋಪ ಯಾನ ನಿಕ್ಲೆ ಬೊಕ್ಕ ದಿಕ್ಕ ಒಂತೆ ಬಾಲೆಗ್ ಮೇಕ ಎಂದುಂಡು ನನ್ನ ಆಸ್ಪತ್ರೆ ಹೋದ್ ಬೊಕ್ಕ ನಮ್ಮ ದೇವಸ್ಥಾನ ಪೋಪ ದೇವರ ಫೋಟೋಲ ಪತ್ತೊಂದೆ ನೀರಿಗೆ ಬಾಡ್ರೆ ಬಲ್ಲೆ ಅನ್ನ ಪೊಯ್ ಇದ್ದಣ್ಣಗನೆ ಬರ್ಸ ಬತ್ತට ಅವಳು ಪೋದು ಎತ್ತನಗ ಬರ್ಸ ಕಮ್ಮಿ ಅಂಡ ಯಾವ ಕೊಡೆಲ್ಲ ಪತ್ತೊಂದಿ ಚೆಂಕುಲು ಎಸ್ ಬಲ್ಲೆ ಪೊಯ್ ಸುರುಕಾದಿಂಗುಲು ಆಸ್ಪತ್ರೆ ಪೋಯ ರಡ್ಡ್ ಆಸ್ಪತ್ರೆ ಪೋಯ ರಶ್ಡ್ ಕಾರ್ದಿಯರೆ ಆಯ್ತು ಐಕೆಂಗ್ಲು ಪಿರಾನಿ ಬತ್ತ ಆಯ್ನ ಡಾಕ್ಟರ್ ದುಂಬು ಕೊರ್ತಿನ ಚೀಟಿ ಇತ್ತದ ಐಟೆಂಗುಲು ಅವೇ ಮಾಡ್ತಾನೆಂಗುಲು ಮೆಡಿಕಲ್ಗೆ ತೊಂಡ ಜೂರು ಬರ್ಸ ಬರುಂಡು ಕೊರಗಜ್ಜ ಕ್ಷೇತ್ರ ಎಂಗ್ಲೆ ಪೋರೆ ಆಯ್ಜಿ ಬರ್ಸತೆ ಅಂಚ ನೆಕ್ಸ್ಟ್ ಟೈಮ್ ಪೋಯಿಂದು ಪಂಡೇರು ಅಂಚ ಮಸ್ತ್ ಬೇಜಾರಾಣಿಂಗ್ ಎಂಬಲ್ ಸೀದಾ ಕಟೀಲ್ಗೆ ಬತ್ತ
ಕಟೀಲ್ಗೆ ರೀಚ್ ಆಯ ಉಲೆಪೋರೆ ಲೈನ್ ಇತ್ತಂಡು ಎಂಗುಲು ಏಪಲ ಟೈಮ್ ದಿನ ಒಂಚೂರು ಕಟೀಲ್ಗೆ ಬೇಗ ಬತ್ತ ಅಂಚ ಒಂಥ ರಶ್ ಕಮ್ಮಿ ಇತ್ತಂಡು ಉಲ್ಲೈಡ್ ವಿಡಿಯೋ ಮಲ್ಪ ರಿಂಚಿ ಆಂಡಲ ಎಂಕೆ ತಾಪುನ ಅದು ಕ್ಲಿತ್ತೇಗೆ ಕಟೀಲ್ಡ್ ಎನ್ನ ಮೈತನನ ಬೊಡಿದಿಲ್ಲ ತಿಕ್ಕೇರು ಒಣಸಿಗೆ ಹೋಗಿಲ್ಲ ಆತ ರಶ್ ಇದ್ದೀನಿ ಬರ್ಸ ಕುದಣ್ಣಗನೆ ಬರ್ಸ ಒಣಸ್ದ ಹಾಲ್ಗೆ ಬತ್ತೆಂಕುಲು ನನ್ನ ಪೊಪ್ಪಿನಿ ಮುಲ್ಪ ಒಂಜಿ ರಂಗಸ್ಥಳ ಬೊಕ್ಕ ಐತ ಬಸ್ ಯಕ್ಷಗಾನದ ಪಾತ್ರಧಾರಿಲು ಬರ್ಪಿನ ಬಸ್ ಬೊಕ್ಕ ದೇವಿ ಕುಲ್ನ ಮಂಟಪ ಒಂಜಿ ಏತು ಶೋಕು ಮಲ್ದೇರ್ ಪಂಡ ನಿಜ ನಮ್ಮ ರಂಗಸ್ಥಳ ತೂಯಿಲ ಕಾಪುಂಡು ಆತ್ತು ಶೋಕು ಮಲ್ದೇರು ಎಂಗ್ಲು ಒಣಸರ್ದು ಬತ್ತಿ ಬೊಕ್ಕ ದೇವೇರ್ನ ಪೂಜೆ ಒಂದುಂಡು ಜೋರು ಬರ್ಸ ಬರೋದುಂಡು ಹಸ್ಬೆಂಡ್ ರಿಕ್ಷಾ ಬರ್ಕೊಂಬಾರೆ ಪೋತೇರು ಅದು ಬಚ್ಚಿ ಬೊಕ್ಕ ಪೋಕು ಎಸ್ ಇಲ್ಲಾಗ ರೀಚ್ ಆಯ ಇತ್ತೆ ಬತ್ತಿನ ಹತ್ರ ಒಂತ ಬೇಗ ಬತ್ತ ರಶ್ ಇಜ್ಜಾಂಡ್ ಬರ್ಸತ್ತೆ ಮಸ್ತ್ ಬೇಜಾರಂಡದ ಬಂಡ ಕೊರಗ ಜನಡೆ ಪೋರ ಆಯ್ಚಿಂದ ಇನ್ನೂ ಒಂಜಿ ಆಪುನುಂಜತೆ ಏಪಲ್ ಅಂಚೆನೆ ಎತ್ತು ನೇಜಿ ಪರಕ್ಕೆ ಬೂಟರಂದು ಏಪಲ್ ಎತ್ತುಜಿ ಅಂಚ ಮಸ್ತ್ ಬೇಜಾರಂಡು ಏನು ನಾಗ ದಾದಲ್ಪುನ್ ದೇವರು ಏಪ ಬರ್ರೆ ಬನ್ಪೇರ ಅಪಗ ಪೋಡು ನಮ್ಮದೇ ಡಿಸೈಡ್ ಮಲ್ತು ಪೋಂಡ ಏಪಲ ಎತ್ತುಜಿ ಅಂಚ ನೆಕ್ಸ್ಟ್ ಟೈಮ್ ಕೊರ್ಕ ಐಕಂದೇ ಪೋಡು ಪರಕ್ಕೆ ಬುಟ್ಟರಿಂದೇ ನಮ್ಮ ಎನ್ನದು ಪೋಡು ಎಸ್ ಬಾಲೆಗ್ಲ ಒಂತ ತೊಟ್ಟು ಜ್ವರ ಬರೋದುಂಡು ನನ್ನ ಏಕ ಬರ್ದು ಕೊಡ್ದು ಎಂಕುಲು ಜಿಪ್ಪ ಇನ್ನಿತ ಒಂಜಿ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪು ಬಾಯ್.